Nagala inchallera MASALA Cabusgu Nigaling Mata welcome. Yana Nigal Namokeda Ashwini Ashetti. Ini Yanonji new tasty and easy breakfast or lunchbox recipe that to go by dear friends. Masala stuffed idli. Nigaling Mata istappunnu de try mal play video to the try mal tibokka nigaling encha and pandadenga comment section ade teripale. Video gonji like korda inka support malple HEBBAR'S Cashews nanna subscribe maljerida subscribe maltadu side edittina bell icon anna press malple stuffed masala idli malparegu onji bowl datiyanu Bombay rava detonde onji bowl curd tomato onion onji bowl ಬೇಯಿಪಾದಿನ ಪೊಟ್ಯಾಟೊ 4 ದೆತ್ತೊಂದೆ ಎಣ್ಣೆ 2-3 ಟೇಬಲ್ ಸ್ಪೂನ್ 1 ಟೇಬಲ್ ಸ್ಪೂನ್ ಫೈನ್ಲಿ ಚಾಪ್ಡ್ ಜಿಂಜರ್ urad dal 1 ಟೇಬಲ್ ಸ್ಪೂನ್ jeera 1 ಟೇಬಲ್ ಸ್ಪೂನ್ ಸಾಸಿವೆ ಹ್ಯಾಂಡ್ಫುಲ್ ಆಫ್ cashew nut ಅರ್ಧ ಟೇಬಲ್ ಸ್ಪೂನ್ turmeric ಪೌಡರ್ 1 ಟೇಬಲ್ ಸ್ಪೂನ್ chilli ಪೌಡರ್ ಅರ್ಧ ಟೇಬಲ್ ಸ್ಪೂನ್ garam ಮಸಾಲಾ ಪೌಡರ್ ರುಚಿಗೆ ಬೋಡಾಯಿನಾತು ಉಪ್ಪು green chillies red curry leaves handful of curry leaves ಇದು ingredients ಯಾವುದು ಇತ್ತೆ ಮಲ್ಲ ಮಿಕ್ಸಿಂಗ್ ಬೌಲ್ಗು ಬಾಂಬೆ ರವಾನ ಟ್ರಾನ್ಸ್ಫರ್ ಮಲ್ತೆ ರುಚಿಗೆ ಬೋಡಾಯಿನಾತು ಉಪ್ಪು ಒಂದು ಎಂಕಲ್ನ ಇಡ್ಲಿದ ಬ್ಯಾಟರ್ ಫ್ರೆಂಡ್ಸ್ ಕರ್ಡ್ ಆ್ಯಡ್ ಮಲ್ತೊಂದುಲ್ಲೆ ಸಪೋಸ್ ಕರ್ಡ್ ಬೊಡ್ಚಿ ಪನ್ಪಿನಗಲು ನೀರನ್ನು ಪಾಡ್ದು ಒಂತೆ ಅಡುಗೆ ಸೋಡಾ ಆ್ಯಡ್ ಮಲ್ಪಲೆ ಸಾಫ್ಟ್ನೆಸ್ ಬರ್ಪುಂಡು ನೀರು ಪಾಡಿ ಕನ್ಸಿಸ್ಟೆನ್ಸಿ ಚೆಕ್ ಮಲ್ಪಲೆ ಫ್ರೆಂಡ್ಸ್ ನೀರು ಬೋಡಾಣನೆಲ್ಲ ಆ್ಯಡ್ ಮಲ್ತೊನ್ನೊಲಿ ಲಾಸ್ಟ್ಗ್ಲ ಆ್ಯಡ್ ಮಲ್ತೊನ್ನೊಲಿ ಅಂತ ತೋಜಾವೆ ಒಂದೇನೊಂಜಿ 10 ಮಿನಿಟ್ಸ್ ಎಂಕಲ್ ಸೈಡ್ ಇಡು ದೀವೋಡು ಬ್ಯಾಟರನ್ನು ಮುಚ್ಚುದೊಂಜಿ 10 ಮಿನಿಟ್ಸ್ ದೀಪೆ ಅದ ಮುಟ್ಟ ನೆಕ್ಸ್ಟ್ ದ ಪ್ರೊಸೀಜರ್ ಮಲ್ಪುಗ ಬೆಚ್ಚಾತಿನ ಪ್ಯಾನ್ಗೆ 1 ಟೇಬಲ್ ಸ್ಪೂನ್ ಎಣ್ಣೆ ಪಾಡಿಯೇ ಕೊಕೊನಟ್ ಆಯಿಲ್ ಆಂಡ ಎಡ್ಡೆ ಉಪ್ಪುಂಡು ಫ್ಲೇವರ್ 1 ಟೇಬಲ್ ಸ್ಪೂನ್ ಸಾಸಿವೆ ಒಂದು ಎಂಕಲು ಸ್ಟಫಿಂಗ್ ರೆಡಿ ಮಲ್ತೊಂದುಲ್ಲ ಉರ್ದ ಬೇಳೆ 1 ಟೇಬಲ್ ಸ್ಪೂನ್ ಹ್ಯಾಂಡ್ಫುಲ್ ಆಫ್ ಕರಿ ಲೀವ್ಸ್ ಫ್ರೆಂಡ್ಸ್ ಒಂಜೊಂಜಿ ಯುನೀಕ್ ಆ್ಯಂಡ್ ಸ್ಪೆಷಲ್ ಬ್ರೇಕ್ಫಾಸ್ಟ್ ರೆಸಿಪಿ ಕ್ಯಾಶ್ಯೂ ನಟ್ಟನ್ನು ಆ್ಯಡ್ ಮಲ್ತೆ ಒಂತೆ ಕಲರ್ ಚೇಂಜ್ ಆವಡು ಜೀರಾ ಜಿಂಜರ್ ಕ್ಯಾಶ್ಯೂ ನಟ್ ಬೊಡ್ಚಿ ಪನ್ಪಿನಗಲು ಸ್ಕಿಪ್ ಮಲ್ತೊನ್ನೊಲಿ ಗ್ರೀನ್ ಚಿಲ್ಲೀಸ್ ಲಂಚನೆ ಜೋಕುಲೆಗ್ ಬಾಯಿಗೆ ತಿಕ್ಕುಡು ಅವೆಲ್ಲ ಸ್ಕಿಪ್ ಮಲ್ಪಲೆ ಆನಿಯನ್ ಆ್ಯಡ್ ಮಲ್ತೆ ಸ್ಪೈಸಿನೆಸ್ಗೆ ಎಂಕಲ್ ಚಿಲ್ಲಿ ಪೌಡರ್ ಆ್ಯಡ್ ಮಲ್ತೊಂದುಲ್ಲ ಒಂತೆ ಕಲರ್ ಚೇಂಜ್ ಆನಾಗ ಟೊಮೆಟೊ ಪಾಡಿಯೇ ಫ್ರೆಂಡ್ಸ್ ರುಚಿಗೆ ಬೋಡಾಯಿನಾತು ಉಪ್ಪು ಫ್ರೆಂಡ್ಸ್ ಒಂದು ಎಂಕಲ್ನ ಮಸಾಲ ಇಡ್ಲಿದ ಸ್ಟಫಿಂಗ್ ಸೊ ಒಂದೆನ್ ತುವನಾಗಲೇ ನಿಗಲು ಗೆಸ್ ಮಲ್ತೊಂದು ಪುವರ್ ಎಂಚ ಫೈನಲ್ ರಿಸಲ್ಟ್ ಬರ್ಪುಂಡು ಪಂಡದು ಟರ್ಮರಿಕ್ ಪೌಡರ್ 1/2 ಟೇಬಲ್ ಸ್ಪೂನ್ ಪಾಡಿಯೇ 1 ಟೇಬಲ್ ಸ್ಪೂನ್ ಚಿಲ್ಲಿ ಪೌಡರ್ ಒಂತೆ ದೀತೆಯನ ನೆಕ್ಸ್ಟ್ ಒಂತೆ ಬೋಡ ಹಾಪುಂಡು 1/2 ಟೇಬಲ್ ಸ್ಪೂನ್ ಗರಂ ಮಸಾಲಾ ಪೌಡರ್ ಖಾರ ತೂವನ್ಲೆ ಫ್ರೆಂಡ್ಸ್ ಇತ್ತೆ ಕುಕ್ ಮಲ್ದಿನ ಪೊಟ್ಯಾಟೋನು ಒಂತೆ ಕೈಟೆ ಸ್ಮ್ಯಾಶ್ ಮಲ್ತದ ಪಾಡಿಯೇ ಕರೆಕ್ಟಾದ ಮಸಾಲ ಮಾತ ಮಿಕ್ಸ್ ಆವಡು ಈ ತಾಂಡ ಎಂಕಲ್ನ ಸ್ಟಫಿಂಗ್ ರೆಡಿ ಆಪುಂಡು ಕೊತ್ತಂಬರಿ ಸೊಪ್ಪು ಬೋಡು ಪನ್ಪಿನಗಲು ಈ ಟೈಮಡು ಆ್ಯಡ್ ಮಲ್ತೊನ್ನೊಲಿ ಮಸ್ತ್ ಫ್ಲೇವರ್ಫುಲ್ ಆಯಿನ ಒಂಜಿ ಬ್ರೇಕ್ಫಾಸ್ಟ್ ತುಲೆ ಆಫ್ಟರ್ 10 ಮಿನಿಟ್ಸ್ ಬ್ಯಾಟರ್ ಅಂತ ಥಿಕ್ ಉಂಡಂತ ತೋಜುಂಡು ಅಂಚದ್ಯಾನು ಒಂತೆ ನೀರು ಪಾಡ್ದು ಕೂಡ ಮಿಕ್ಸ್ ಮಲ್ಪವೆ ಕನ್ಸಿಸ್ಟೆನ್ಸಿನ ಕರೆಕ್ಟಾದ ಚೆಕ್ ಮಲ್ಪಲೆ ಫ್ರೆಂಡ್ಸ್ ಇತ್ತೆ ಕೈಕೊಂತೆ ಎಣ್ಣೆ ಗ್ರೀಸ್ ಮಲ್ತಿದ್ದು ಎಂಕಲ್ನ ಸ್ಟಫಿಂಗನ್ನು ಯಾನು ಓ ಶೇಪ್ ಕೊರ್ಪೆ ತುಲೆ ಎಸ್ ಎಂಕಲೆಗೆ ಏತ್ ಇಡ್ಲಿ ಬೋಡು ಆತು ರೆಡಿ ಮಲ್ತದ ದೀಕ ತುಲೆ ಇಂಚಾಂಡ್ ಇತ್ತೆ ಎಣ್ಣೆನ ಗ್ರೀಸ್ ಮಲ್ತಿನ ಲೋಟಗು ಇಡ್ಲಿದ ಬ್ಯಾಟರನ್ನು ಟ್ರಾನ್ಸ್ಫರ್ ಮಲ್ತೊಂದುಲ್ಲೆ ಒರನ್ನೆ ಪೂರ ಪಾಡೊಡ್ಚಿ ಬ್ಯಾಟರ್
ಯಾನ್ ತೋಜಾವೆ ತುಲೆ ಅರ್ಧದಾತ ಪಾಡಿಯೇ ಇತ್ತೆ ಈ ಸ್ಟಫಿಂಗನ್ನು ನಡುಟು ದೀದು ಕೂಡ ಐತ ಮಿತ್ತಗು ಬ್ಯಾಟರ್ ಪಾಡೊಂದುಲ್ಲೆ. ಎಸ್ ಇಂಚ ಮಾತೆಲ್ಲ ರೆಡಿ ಮಲ್ತದು 15 minutes ಮೀಡಿಯಮ್ ಫ್ಲೇಮ್ಡ್ ಸ್ಟೀಮ್ ಕೊರ್ಕ ಬೇಯಡು. ಇತ್ತೆ ಬೆಚ್ಚಾತಿನ ಪ್ಯಾನಗೊಂತ ಎಣ್ಣೆ ಪಾಡಿಯೇ. ಈ ಸ್ಟೆಪ್ ಆಪ್ಷನಲ್ ಫ್ರೆಂಡ್ಸ್. ಅಂಚನೆ ನಮ್ಮ ಸ್ಟೀಮ್ ಮಲ್ತದ್ಲ ಡೈರೆಕ್ಟ್ ತಿನ್ನೋಲಿ ಒಂದು ಮಲ್ತಡ ಒಂಚೂರು ಕಣ್ಣಗ್ಲ ಪೊರ್ಲು ತೋಜುಂಡು ಪಂಡದು. ಸಾಸಿವೆ ಬೊಕ್ಕ ಕರಿ ಲೀವ್ಸನ್ ಪಾಡಿಯೇ. ಒಂತೆ ಉಪ್ಪು ಪಾಡ್ಲೆ. ಚೂರು ಉಪ್ಪು, ಚಿಲ್ಲಿ ಪೌಡರ್ ಒಂಜಿ ಅರ್ಧ ಟೇಬಲ್ ಸ್ಪೂನ್ ಈ ಟೈಮಡ್ ನಾನು ಆ್ಯಡ್ ಮಲ್ತೊಂದುಲ್ಲೆ. ಇಡ್ಲಿದ ಔಟರ್ ಕಲರ್ಲ ಎಡ್ಡೆ ಬರ್ಪುಂಡು ಆ್ಯಂಡ್ ಟೇಸ್ಟ್ಲ ಒಂತ ಎನ್ಹ್ಯಾನ್ಸ್ ಆಪುಂಡು. ಎಲ್ಲಿಯೇ ಮಿಕ್ಸ್ ಕೊರ್ದು ನಮ್ಮ ಆಲ್ರೆಡಿ ಸ್ಟೀಮ್ ಮಲ್ತದ ದೀತಿನ ಇಡ್ಲಿನ ಮಿಕ್ಸ್ ಮಲ್ಪ್ಲೆ ದಾಯಕ್ ಪಂಡ ಉಪ್ಪು ಒಂಜಿ ಸೈಡ್ ಉರಿ ಉಂಡು. ಸೊ ಕರೆಕ್ಟಾದ ಮಿಕ್ಸ್ ಮಲ್ತದು ತುಲೆ ಬೇಯ್ಪಾದೀತಿನ ಇಡ್ಲಿ ಇಂಚ ಆಪುಂಡು. ಚಪ್ಪೆ ಹಾಕಿನ ಲೋಟಡು ಗೆಪ್ಲೆ ಫ್ರೆಂಡ್ಸ್ ಇಡ್ಲಿನ ಬೆಚ್ಚ ಬೆಚ್ಚ ಉಪ್ಪನಾಗ ಗೆತ್ತರಡ ಪೊಡಿ ಆಪುಂಡು. ಸೊ ಇತ್ತೆ ಒಂಜಿ ರೋಲ್ ಕೊರ್ಕದಾಯ ಪಂಡ ಈ ಮಸಾಲ ಕರೆಕ್ಟಾದ ಈವನ್ ಆದ ಇಡ್ಲಿದ ಔಟರ್ ಸರ್ಫೇಸ್ಗೆ ಆವಡು ಪಂಡದು ತುಲೆ. ಎಸ್ ಎಂಚ ಇತ್ತಿನ ಬ್ಯಾಟರ್ ಎಂಚ ಇಡ್ಲಿ ಆಂಡು ಎಂಚ ಕಲರ್ಫುಲ್ ಆಂಡು ಏತ್ ಟೇಸ್ಟ್ ಆಂಡು ಪಂಡದು ಎಂಕನಿಗಳು ಕಮೆಂಟ್ ಮಲ್ತದ್ದು ಮಾತ್ರ ತೆರಿಪಾರೆ ಮದ ಪೊಡ್ಚಿ. ವಿಡಿಯೋ ಹತ್ತಂದೆ ರೆಸಿಪಿ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮಲ್ಪ್ಲೆ. ಒಂದೇನು ಏತ್ ಮಲ್ಲ ಪೀಸ್ ಬೋಡು ಆತ್ ಮಲ್ಲ ಕಟ್ ಮಲ್ತದು ಟೊಮೆಟೊ ಕೆಚಪ್ ದೊಟ್ಟುಗು ಸರ್ವ್ ಮಲ್ಪ್ಲೆ. Something healthy and new recipe. Thanks for watching.